ವಿಷಯ ಬಂಡಾಕುಲು ನಮಕ್ ಏತು ವೆಯ್ಟ್ ಬೋರ್ಡು ಆತೆ ವೆಯ್ಟ್ ಒಂಜಿ ಫ್ಲೆಕ್ಸಿಬಲ್ ಅದು ಬ್ಯಾಟ್ ಮಂತ್ ಕೊಡ್ಪೇರು ಬೈ ಸೆಲೆಕ್ಟ್ చేయనా ನಮ್ಮ ಸೆಲೆಕ್ಟ್ ಮಾಡ್ತಿನ ಬ್ಯಾಟ್ಗೆ ಒಂಜಿ ಫಿನಿಶಿಂಗ್ ಕೊರೊಂದುಲ್ಲೆ ಆಮೇಲೆ ಕದೆ ಬ್ಯಾಟ್ ದ ವೆಯ್ಟ್ಲೆಸ್ ಮನ್ಪುಡ ಬ್ಯಾಟ್ ಶೇಪ್ ಮಲ್ಪುಡ ಮೂಲು ಶೇಪ್ ಮನ್ಪುನಾರ್ ಬ್ಯಾಟ್ ದ ಅಂದಿತ್ತೆ ಎಂಕ್ಲ ಒಂಜಿ ಬ್ಯಾಟಿಗೆ ಸ್ಟಿಕ್ಕರ್ ಬಾಡೊಂದುಲ್ಲೆ ಸ್ಟಿಕ್ಕರ್ ಎಂಚ ಬಾಡುವೆರ್ ಅಂದ್ ಕ್ಲಿಯರ್ ಆತ್ ತೋಚ್ಪವ भाई ये कलर नहीं जाता है ना एक बार डालने के बाद फ्रेश बैट थैंक्स ब्रो अब ब्रो तो सिस फिर मिलेंगे आइस सबस वेलकम बैक टू अवर चैनल नम्मा मीडिया सो यानी केपिडिदल्प बೈದೆ ನನ್ನ ಫ್ರೆಂಡ್ ನ ಫುಲ್ ಒಟ್ಟಿಗಿಲ್ಲೇರು ವಿಷಯದಾದ ಬಂಡ ಮುಲ್ಕೊಂಜಿ ಬ್ಯಾಟ್ ಎಡ್ಡೆ ಒಂಜಿ ಕಮ್ಮಿ ರೇಟಿಗೆ ಎಡ್ಡೆ ಬ್ಯಾಟ್ ಮಂತ್ ಕೊಡ್ಪೇರು ಮಸ್ತ್ ಬ್ಯಾಟ್ ಸ್ಟಾಕ್ಲ ದೀತೇರು ಸೊ ಎನ್ನ ರಡ್ಡು ಫ್ರೆಂಡ್ ನ ಕುಲ್ಲ ಬೈದೆತ್ತೊಲೆ ನೀ ಬ್ಯಾಟ್ ದೆತ್ತೊಂದ ನಿಕ್ಲೆ ಒಂಜಿ ಕಮ್ಮಿ ರೇಟಿಗೆ ಸೊ ನಿಕ್ಲೆ ಹೋದ ಕಮ್ಮಿ ರೇಟಿಗೆ ಎಡ್ಡೆ ಬ್ಯಾಟ್ ಬೋಡಿ ನೀರವರ ಬರೋಲಿ ಯಾಪನ ನಿಕ್ಕುಲು ಕೊರ್ನಾ ಅಂದಾಜಿಗೆ ಹಾಕುದು ಬ್ಯಾಟ್ ಮಂತಲ್ಲ ಕೊರ್ಪೇರು ಇಜಿನ ಮೂಲುಪ್ಪುನ ರೆಡಿ ಬ್ಯಾಟ್ ಇಂದ ನಿಕ್ಲೆ ದೆತ್ತೊಂದಿ ಮೂಲು ಕುಡ್ಲಾಡೋಲ್ಲ ಪಿದೈ ತಿಕ್ಕುನ ಶೋರೂಮ್ ಉರ್ದುಲ ಅಂತ ದರ ಕಡಿತಾ ತಿಕ್ಕುಂಡು ಎಡ್ಡೆ ಬ್ಯಾಟ್ ಎಲ್ಲ ಉಂಟು ಆಲ್ರೆಡಿ ಅಡ್ರೆಸ್ ಪಂಡ ಹಾಕ್ಲಿಕ್ಕೆ ಕೆಪಿಟಿ ನಂತರದ ನಡುಟು ಉಂಡು ನಂತರದ ಕೆಪಿಟಿ ಪೋನಾಗ ನಡುಟು ಲೆಫ್ಟ್ ಸೈಡ್ ಬರ್ಕೊಂಡು ಬ್ಯಾಟ್ ಎಂಚೆಂಚ ಮಲ್ಪವೇರು ಅಂತ ತೋಚ್ಪಾವ ನಿಕ್ಲೆಗ್ ಬೋರ್ತಿನ ಸೈಜ್ ಬೋರ್ತಿಲಕ ಬ್ಯಾಟ್ ಮಲ್ಪವಲಿ ಜಸ್ಟ್ ಒಂದ್ಸತಿ ನಮ್ಮ ಬ್ಯಾಟ್ ಎಂಚ ಮಲ್ಪವೇರು ಅಂತ ತೋದು ಬರ್ಕ ನಮ್ಮೊಟ್ಟಿಗೆ ಪದ್ಮನಾಭೆ ಅಂಚನೆ ದೀಕ್ಷಿತ್ ಲಬೈದೇರು ಎಗಲ ಟೀಮ್ದೊಂದು ಐಕಾನ್ ಕೈ भाई अभी इधर आप ऐसा बैट बनाते हैं नहीं तो क्रिकेट पूरा खेलता है ना ओरम क्रिकेट ऐसा वाला ओरम बैट भी बनाता है इधर एक भी नहीं दिखता है ओरम बैट अभी इधर ओरम ज़्यादा खेलते नहीं ना मैंगलोर में पूरा हाँ इधर अंडरआर्म का ज़माना है और ओरम का कस्टमर आए तो ओरम बैट बनाता है ओरम बैट बनाता है बंड मूल मಕ್ಕಳು ಆರ್ಡರ್ ಮಾಡ್ತಾನೆ ಮಾತ್ರ ಓರಂ ಬ್ಯಾಟ್ ಮಂತ್ ಕೊರ್ಪೇರಿ ಇಜಿನ ಮೂಲ ನಮ್ಮ ಕುಡ್ಲಾಡ್ पूरा अंडर में गोपुर हत्र पूरा टाइप दा अंडर बैट मंत कोरपे हमको कैसा चाहिए ऐसा बना के देता है ना हमको एक बैट चाहिए हमको कैसा चाहिए भाई एनजे बोर्ड नाम 840 ग्राम 840 ग्राम अभी ग्राम दे के बना के दे सकता है जैसा चाहिए वैसा बना के हाँ अभी एक बैट सेलेक्ट करेंगे मुझे बैट सेलेक्ट मन पाइट ನಮ್ಮ ಎಂಚ ಮಲ್ಪಿರೋದು ಅಂತ ಪೂರಾ ಡೀಟೇಲ್ ಆಗಿ ತೋರಿಸಿ ವಿಷಯ ಬಂಡಾಕುಲು ನಮಕ್ ಏತು ವೆಯ್ಟ್ ಬೋರ್ಡು ಆತೆ ವೆಯ್ಟ್ ಒಂಜಿ ಫ್ಲೆಕ್ಸಿಬಲ್ ಅದು ಬ್ಯಾಟ್ ಮಂತ್ ಕೊಡ್ಪೇರು भाई एक किस वुड में करते हैं ये अखरोट बोलता है भाई इसको क्या अखरोट ಓಕೆ ಒಂದೊಂದು ಉಡ್ಡದ ಪುದರ ಅಕ್ರೂಡ್ ಬಂದ್ಪೇರು ಇಲ್ಲ ಪಾಕ ಬ್ಯಾಟ್ ಉಂಟು ಡಿಸೈನ್ಡ್ ನಿಕಲ ಟೀಮ್ಗೆ ಮೀನಿ ಬತ್ತನ ಟೂರ್ನಮೆಂಟ್ ಉಪ್ಪನಾಗ ಕಣ್ಣು ಮುಚ್ಚಿದ ಬತ್ತೊಂಬತ್ತೊಂದು ಬೋಲಿ बाद में ज्यादा बैट लिया तो थोड़ा डिस्काउंट करके देता है ना कोई क्रिकेट टीम पूरा ज्यादा आके ಹಾಂ हाँ मान ओला क्रिकेट दा टीम बतंड मस्त बैट देतोंड डिस्काउंट ला मंत कोरपे ಮಲ್ಪೇರು स्टार्टिंग प्राइस कितना से है ये 600 है भाई 600 से लाइट वेट ಎಂಕ್ ಒಂಜಿ ಟೀಮ್ದ ಐಕಾನ್ ಕೈ ಬ್ಯಾಟ್ ಸೆಲೆಕ್ಟ್ ಮಾಡ್ತಂದುಲ್ಲೇರು ಮಿಸ್ಟರ್ ದೀಕ್ಷಿತ್ ಬಂದು ನಾಗೂರು ಇಟ್ಟು ಬೈದೆ ಉದು ಉದಾವ ತೂ ಯಾನ ನಿಕಾವ ತೂ ಯಾನ ನಿಕ್ಲೆಗಂಡ ಎಂಕ್ ಪಾಸ್ ನಿಕ್ಲೆ ಕುಡ್ಲಾಡು ಭಾರಿ ಕಮ್ಮಿ ಆತ ಇಂಚಿನ ಪೂರ ಸೆಲೆಕ್ಷನ್ ತಿಕ್ಕುನ ಅವ್ಳು ರೆಡಿ ಬ್ಯಾಟ್ ಉಪ್ಪುನ್ ಪೋಪುನ್ ಕನಪುನ್ ಉದ್ದ ನಂತೋದಿದ್ಯಾ ಅಣ್ಣ ಉದ್ದ ಏನತ್ತು ಈ ಕುದ್ಯಾಯ ಹೈಟ್ ಉಂಟಾವು ಅವು ಹೈಟ್ ಉಂಟಿಯಾ ಬ್ಯಾಟ್ ಸಾರಿ ಅವು ಬಾಂಬೆ ಕುದ್ಯ ಏನತ್ತು ಸಾರಿ ಕ್ಷಮೆ ಇರಲಿ ಅದೇ ಕುದ್ಯ ಏನತ್ತು ಬ್ಯಾಟ್ ಉದ್ದ ಏನತ್ತು ಮಸ್ತ್ ಉದ್ದ ಉಂಟು ಬ್ಯಾಟ್ ಅವು ನೈಸ್ हाँ रेडी करने आप इधर कितने साल से बैट बनाते हैं भाई इधर 6 साल हो गए 6 साल इधर या के केपीटी मैंगलोर में 6 साल 6 साल अब्बा अच्छा मूव आता है ना बैट इधर आज ವರ್ಷದ ಮುಲ್ಪ ಕೆಪಿಟಿ ನಂತೂರ್ ಜಂಕ್ಷನ್ ದ ಬರಿಟ್ ಬತ್ ಬ್ಯಾಟ್ ಮಂತ್ ಒಂದು ಉಲ್ಲೇರು ಎಂಗುಲ್ ಫಸ್ಟ್ ಟೈಮ್ ಬರ್ತೀನತ ಇದೆ ಮೈದ ಹಾಂ ಫಸ್ಟ್ ಟೈಮ್ ಬರ್ತೀನಿ ಇದು ಹಾಂ ಅಂದು ಬೈ ಸೆಲೆಕ್ಟ್ చేయనా ನಮ್ಮ ಸೆಲೆಕ್ಟ್ ಮಾಡ್ತೀನ ಬ್ಯಾಟ್ಗೆ ಒಂದು ಫಿನಿಶಿಂಗ್ ಕೊರೊಂದುಲ್ಲೆ क्या वेट रिड्यूस करने का क्या वेट रिड्यूस करने का वेट ऑलरेडी 770 ग्राम है इसका हाँ नहीं अभी ये क्या करने का फिनिशिंग करने हाँ फिनिशिंग ಅಂತ ಎಲ್ಪುಡು ನೈಸ್ ಮಂತ್ ಒಳ್ಳೇರು ಯಾನ್ ದುಂಬು ನೇನು ಪುರ ವೈಟ್ ಅಂತ ಗೊತ್ತುಂಡ ಸ್ಟಾರ್ಟ್ ಸ್ಪೋರ್ಟ್ಸುಡು ಒಂದು ಬರುವಂತು ಆಸೆಗೆ ಬ್ಯಾಟ್ ಮಲ್ಪುನ ಕುಡ್ಲಾಗ ಬೈದಿರುತ್ತೆ ಫ್ರೆಶ್ ಬ್ಯಾಟ್ थैंक्स ब्रो अब ब्रो तो सिस ಎಲ್ಲಿ ಮಿಸ್ಟೇಕ್ ಬಂತೆ ಎಟ್ಟುಂಡ ಬ್ಯಾಟ್ ಮಿತೆತ್ತೆ ರೆಡಿ ಆಯ್ನ ಫ್ರೆಶ್ ಬಜ್ಜಿ ಬ್ಯಾಟ್ ಹಾಂ ಮಲ್ಪರ್ ಅತ್ತೆ ಇಷ್ಟಾಂಡ ಬಜೆಟ್ ಕಂಪ್ಯೂಟರ್
ಮೇರೆ ಬ್ಯಾಟ್ದು ಒಂಜಿ ಫಿನಿಶಿಂಗ್ ಕೊಡೊಂದುಲ್ಲೆರ್ ಒಂದು ವಿಷಯದಾದ ಬಂಡ ಕೆಲವರಿಗೆ ಕೆಲವರನ್ನ ಆಮ್ ಪೂರ ಎಲ್ಲಿ ಒಪ್ಪುನು ಗೊತ್ತಾಂಡೆ सो निकलेगा तो जी फ्लेक्सिबल अभी आप पूरा घिस दिया ना, वो देखने के लिए बहुत अच्छा हो रहा है। मतलब इधर पहले ऐसा थोड़ा नरम नरम था, अभी थोड़ा नरम नरम नहीं, क्या है हार्ड। हाँ अभी नरम हो गया फुल भाई। उसको थोड़ा वो अभी तेल डालता है ना, कौन सा कलर चाहिए ऐसा वाला? आपको जो चाहिए कौन सा कलर चाहिए भाई? कप्पू बोड़ा नहीं बोल दो बोड़ा कपाव ये कप्पू तो नहीं इच्छा था भाई। ब्लैक कलर डालो, ब्लैक फ्लावर। हाँ ब्लैक फ्लावर गौतम, गौतम नहीं गौतो भैया। ब्लैक कलर व्हाइट लेती ना था हाँ वाटला बोलते ब्राउन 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 करो ये वाला हाँ ये वाला नहीं तो ये इडे बैट के बाद ना कलर समेत नम्मने सेलेक्शन आपका नाम बताया नहीं? आकाश आकाश आकाश। हाँ मैडम ये बैट है ना हमारा। हाँ आप उधर पॉलिश करने से पहले पूरा नाइस करना पड़ेगा एक बार। मैंने बैट पूरा आलरेडी फिनिशिंग टच कोरी बोಕ್ಕಲ್ಲ ಒಂದು ಜಾಕಲು ನೆಕ್ಸ್ಟ್ ಕಲರಿಂಗ್ ಮಲ್ಪಡೋದು ಕೂಡ ಫಿನಿಶಿಂಗ್ ಅವ್ರು ನೈಸ್ ಮನ್ಪೇರು। इंकला बैट के कलरिंग ಒಂದುಂಡು, उसको क्या बोलता है? ये सीलर है, पहले सीलर पहले सीलर, उसके बाद कलर डालेगा। फर्स्ट सीलर पाडोंदुल्लेर कलर दुंबु ನಮ್ಮ ಗೌತು ಡೀಪ್ ಡಿಸ್ಕಷನ್ ಉಳ್ಳೆ ಮ್ಯಾಚ್ ದಾದಾತನೊಂದು ಏತ್ ಬಾಲ್ 14 ಹೊಡಿತಾರೆ ಅಡ್ಡ ಪಾಡ್ರ ಒಂದು ಸೋತಿನ ಗೌತು ಒಂಜಿ ಪ್ಯೂರ್ ಲೆಗ್ ಸ್ಪಿನ್ ಪ್ಲೇಯರ್ ಲಕ್ಕೀಸ್ಪುರ ಬತ್ತನ ಮಸ್ತ್ ನರ್ಗುವೆ ಇನ್ನು ಪನೊಂದುಲ್ಲೆತ್ತೆ ನಾಚಿಕಿಡ್ದಿನ ಮಾತ ಉಪ್ಪಡ್ ಮಲ್ಲ ಬ್ಯಾಟ್ಲ ರೆಡಿ ಅಂತಲ್ಲ ಅಂದೈತೆ ಎಂಕ್ಲ ಒಂಜಿ ಬ್ಯಾಟಿಗೆ ಸ್ಟಿಕ್ಕರ್ ಪಾಡೊಂದುಲ್ಲೇರು ಸ್ಟಿಕ್ಕರ್ ಎಂಚ ಪಾಡುವೆರಂದು ಕ್ಲಿಯರ್ ಆತು ತೋಚ್ಪವ ಎಸ್ ನಮ್ಮ ಬ್ಯಾಟ್ ಕಲರಿಂಗ್ ಆಂಡ್ ಹಾಂ ಒಂದು ಪೂಮದ ಪಿಲಿಯ ಗೊತ್ತಿಜ್ಜಿ ಮಾರೆ ಹಾಂ ಅವು ಪೂಮದನ ಪೀಮದನ ಗೊತ್ತಾಯ್ತು ಓ ಗ್ಯಾರಂಟಿ एग्जैक्टली एंकला बैट का कलर ब्राउन कलर मलतोंदुल्लेरे भाई। ये कलर नहीं जाता है ना एक बार डालने के बाद, एक ही जल्दी ड्राई होता है। नार्मली वैट बैट ಈ ಟೈಪ್ ಇತ್ತಿನ ಬ್ಯಾಟ್ ನಮಗೆ ಎಕ್ಸಾಕ್ಟ್ಲಿ ಈ ಸ್ಟೈಲ್ಗೆ ಬೈದನಿತ್ತೆ ಕಲರ್ ಆ್ಯಂಡ್ ಅಚ್ಚ ಆ್ಯಂಡ್ ನಮಗೆ ಏತ್ ವೆಯ್ಟ್ ಬೋರ್ಡ್ ಎಂಕ್ಲೆ ಎಕ್ಸಾಕ್ಟ್ಲಿ 770 ವೆಯ್ಟ್ ಇರ್ತದೆ ಇದ್ದ ಪೂರ ಮಲ್ತು ಎಂಕ್ಲೆಗೆ 800 ಗ್ರಾಮ್ ಮಲ್ತದ ಕೊರ್ಪೇರು ಬಂತಿರುತ್ತೆ ಬಂಡ ಅವು ಕವರ್ ಪೂರ ಪಾಡ್ದು ಹ್ಯಾಂಡ್ ಕವರ್ ಪಾಡ್ದು ಅದು ವೆಯ್ಟ್ ಬರ್ಪುಣು इमें कदा बैट द वेटलेस मन पड़ा बैट शेप मल पड़ा मूल शेप मन पुनार बैट दा। भैया आपका नाम? दिलीप। आप कितना साल से काम कर रहे हैं इधर बैट में? हाँ नया हुआ है बट बैट के बारे में पता है काम करने के लिए? 11 साल। बैट को कौन पड़ोंदुल्ले रे कौन अत सारी कौन कवर पड़ोंदुल्ले रे ಅವು ಮಿಸ್ಟೇಕ್ ಬ್ಯಾಟಿಗೆ ಕೋನ್ ಹತ್ತೆ ಬ್ಯಾಟಿಗೆ ಕವರ್ ಪಾಡೊಂದುಲ್ಲೆ ರೀ ಕೋನ್ ಯೂಸ್ ಮಲ್ತ ಕವರ್ ಪಾಡೊಂದುಲ್ಲೆ ರೀ ಅಂಡ ಅನಿಕ್ಲೆ ಕೊಂಚ ಅರ್ಥ ಲಾಭ ಗೊತ್ತಲ್ಲ ಬುಜಿ ಮಾರೆ ಅದು ಸಾವು ಪಾತಿರ್ನಿಕ್ ಕಮ್ ಪೂರ ಕಟ್ಟದ ಬಾಡುನ್ಗೆ ತೂಕ ಪೂರ ಬ್ಯಾಟ್ ರೆಡಿ ಅಣ್ಣ ನಮ್ಮ ಒಂಜಿ ಬ್ಯಾಟ್ ಎಸ್ ಬ್ಯಾಟ್ ರೆಡಿ देखिए तो लगे बैट रेडी and फुल इतने 8 ग्राम उंटू ओली बोडितना नैस ब्यूटिफुल गे अति निना फेवरेट कलर द बैट आता कप्पुदा ಬ್ಯಾಟೆಡ್ ಮಾತ್ರ ಕಪ್ಪಿಸ್ತ ಹಾಂ ಬ್ಯಾಟೆಡ್ ಮಾತ್ರ ಫೋನ್ ಬೇಕಿತ್ತು ಪರ್ಸನಲ್ ಹಾಂ ಅವು ಹೆಂಗೆ ಬಂತಿನ ಕರೆಕ್ಟ್ ನಮ್ಮಕಲ ವೇರ್ ಹೌಸ್ ಬ್ಯಾಟ್ ದ ದೇವರೇ ಎತ್ತು ಬ್ಯಾಟ್ ಯಾ ಐಸ ಬಾಕಿ ಮುಲ್ಪ ಬ್ಯಾಟ್ ನಿಕ್ಲೆ ತೂಲಿ ಇಂಕುಲ್ ದುಂಬು ಸ್ಟಾರ್ ಸ್ಪೋರ್ಟ್ಸ್ ಪೂರ ತೂಂದಿತ್ತ ಬ್ಯಾಟ್ ಪೂರ ಮಲ್ಪುನೇನು ನಮ್ಮ ಕುಡ್ಲಡೆ ಒಂಜಿ ಇತ್ತು ಪೊರ್ಲೋಡು ಬ್ಯಾಟ್ ಮಲ್ತದೆ ನಂಗೆ ರೆಡಿ ಇತ್ತಿಲೆಕ್ಕ ವೆಯ್ಟ್ ಪೂರ ಸೆಟ್ ಮಂತ್ ಕೊರ್ಪೇರು ರಾಶಿ ಪಂಡ ರಾಶಿ ಬ್ಯಾಟ್ ಉಂಟು ಒಂಜಿ ರಡ್ಡತ್ತು 100-500 ಬ್ಯಾಟ್ ರೆಡಿ ಮಾಡಿ ಪೇರ್ಬೇಕ ಮುಲ್ ಮಲ್ತೊಂದುಲ್ಲೆ ತುಲೆ ఒకళ్ళ ఫ్యామిలీ దక్కుల మూలేస్టే జోకులు గొబ్బున హాయ్ కరో आप कैमरा पे है हाय
फिर मिलेंगे ऐसा बस शुक्रिया ಬ್ಯಾಟ್ ದ ರಾಸಿ ತೂಂಡ ಏರೆ ಗ್ಲಾಸ್ ಒಂಜಿ ಖಾಲಿ ಪ್ಯೂರೆ ಬರ್ತೀನಿ ಅಲ್ಲ ಪತ್ತೊಂದು ಒಂಜಿ ಎಲ್ಲಿ ಅಪ್ಪ ಎಂಕುಲು ಇಂಚಿನ ಬ್ಯಾಟ್ ಅವು ಇದು ಕೂಡ ಶೇಪ್ ಇದೆ ಇದು ಕೆತ್ತು ನಮ್ಮ ಹತ್ತಿ ಡಬ್ಬಗ ತರಮರ ನಾವು ಎಲ್ಲಿ ಅಪ್ಪ ಇಂಚಿನ ಬ್ಯಾಟ್ ಚೌಕ ಅವಳ ಈ ದಪ್ಪ ಬುರೈಕೆ ಅವು ಮರದಕ್ಕೆ ತೊಲಕ್ಕೆ ಬೇರೆ ಒಂಜಿ ದುಂಬುದ ಕಾಲದೊಂಜಿ ವೇಯಿಂಗ್ ಮಿಷಿನ್ ನಮ್ಮದೇ ತೊಂದಿನ ಬ್ಯಾಟ್ 805 ಗ್ರಾಮ್ ಉಂಡೆ ಅಪ್ರಾಕ್ಸಿಮೇಟ್ಲಿ ವೇ ಮಂತ್ ಕೊನೋದಿ ನಮಕ್ ಪಂಡ ಎಂಕುಲು ಬ್ಯಾಟ್ ಕಂಡ್ರೆ ಬತ್ತು ಒಂತೆ ಕೆಟ್ಟಿಯ ದಾದಪಂಡ ಅವಳು ಕ್ಯಾಶ್ ಪೇಮೆಂಟ್ಗೆ ನಮ್ಮಡ ಕ್ಯಾಶ್ ಇಜ್ಜಿ ನಮ್ಮ ಗೊಬ್ಬರ ಬನ್ನದ ನಮ್ಮ ಗೂಗಲ್ ಪೇ ಫೋನ್ ಪೇ ಮಲ್ಪುನ ಪ್ಲಾನ್ ಬೈದಿನಿ ಇತ ಕ್ಯಾಶ್ ಇಜ್ಜಿ ಅಂಚ ನಮಕೊಂಜಿ ಬಾಯಿ ಹೆಲ್ಪ್ ಅಂತಂದಿಲ್ಲ ಬಾಯಿ ಆಪ್ಕ ನಾಮ್ ಶದಾಬ್ ದಾಲೇಜಿ ಮೇರೆಗಿತ್ತ ಗೂಗಲ್ ಪೇ ಮಲ್ತದ 550 ರೂಪಾಯಿ ದೇತೊಂದು ಬ್ಯಾಟಿಗೆ ಕೊರ್ದು ಜೊತೊಂದು ಪ್ಲಾನ್ KPT ಗೇರ್ ಪುರ ಬ್ಯಾಟ್ ಮಲ್ಪರೆ ಬಟ್ ಅಕಲ್ಡ ಒಂಜಿ ಕಳಕಳಿಯ ವಿನಂತಿ ಕ್ಯಾಶ್ ಬತ್ತೋಬಲ್ಲೆ ಕ್ಯಾಶ್ ಬತ್ತ ಅಲ್ಲಿ ಮೂಲ ಗೂಗಲ್ ಪೇ ನಡಪುಜ ಅಕಲ್ಡ ಬ್ಯಾಂಕ್ ಅಕೌಂಟ್ ಎಜ್ಜಿಗೆ ಫುಲ್ ವೀಡಿಯೋ ತೂಯಿನಾಗ ನಿಕ್ಲೆಗ್ ಸೊಲ್ಮೆಲ್ಸ್ ಅಂತ ಒಂದಿಲ್ಲ ಸೊ ಎಂಕುಲಿ ನೀ ಒಂಜಿ ಬ್ಯಾಟ್ ಸೆಲೆಕ್ಟ್ ಮಲ್ದ ಯಾನು ದೀಕ್ಷಿತ್ ಬಗ್ಗೆ ಪದ್ದು ಬತ್ತದು ಸೊ ಎಂಕ್ಲೆಗ್ ಒಂಜಿ ಬ್ಯಾಟ್ ಲೈಕ್ ಅಂದ ಪನೆಗೆ ಕಸ್ಟಮೈಸ್ ಮಲ್ತು ಮಲ್ಪಾಯಿ ಆ ಬ್ಯಾಟ್ದ ಹ್ಯಾಂಡ್ಲರ್ದು ಬರ್ತಿನ ಬ್ಯಾಟ್ದ ವೆಯ್ಟ್ ಇದು ಬರ್ತಿನ ಈಗ ಪಾಟ್ನ ಗ್ರಿಪ್ಪರ್ ಪಾಟ್ನ ಕಲ್ಲರ್ ಸ್ಟಿಕ್ಕರ್ ಪೂರ ಕಸ್ಟಮೈಸ್ ಸ್ಟಿಕ್ಕರ್ ಸ್ಟಿಕ್ಕರ್ ತೋರ್ಪಡ್ತಾರೆ ಮೇಗ ಬ್ಯಾಟ್ ಇಷ್ಟ ಆಗ್ತದೆ ಅಪ್ಪ ಬೀಜ ಒಂದಿಲ್ಲ ಎಂಚ ಫೋಟೋ ಬರ ತೊಗೊತ್ತಿಲ್ಲ ಅದೇ ಅಡ್ಡಲ್ಲೇ ಹೆಂಗಂಜಿ ಟೀಮ್ದ ಟೀಮ್ದ ಒಂಜಿ ಐಕಾನ್ ಬೋದರ್ ಒಂಜಿ 4 ಎಕ್ಸ್ಟ್ರಾ ಪಾಡ್ ಎಂದು ಮಾತ್ರ ಇಂಕ್ಲ ಟೆನ್ಷನ್ ಬಿಡ ಬ್ಯಾಟ್ ಚೆಲ್ಲ ಬಂತಿಲ್ಲ ಕಲಾಂಡ್ ಬೆರ್ಲ ಕಲಾಂಡ್ ಪಾಡು ಬೆದ್ರು ಪಾಡು ಹಾಂ ಲೊಕೇಶನ್ ಅಡ್ರೆಸ್ ನಮ್ಮ ನಂತೂರುಡ್ದು KPTಗೆ ಬನ್ನಾಗ ಲೆಫ್ಟ್ ಸೈಡ್ ಉಂಟು ಇಟ್ಲಾಗ ಎನಿ ಟೈಮ್ ಮಾರ್ನಿಂಗ್ ನಿಂಗೆ ಒಂಜಿ ಬಣ್ಣಕು ಚಾವ್ ಪೂರ ಪರೋನಾಡು ಎನ್ಮರೆಡ್ದು ಬೊಕ್ಕವಲೆ ಅಕುಲು ಪನ್ಪೇರು 24 ಗಂಟೆ ಉಲ್ಲೆಂದು ಚಾ ಬೈ ಲಂಚನೆ ಒಂಜಿ ರಾತ್ರಿ ಅಕುಲು ಪೂರ ಫ್ಯಾಮಿಲಿ ಪೂರ ಉಲ್ಲೇರತ್ತೆ ಅಕುಲು ಏನು ಬಂಡ 9 o'clock ಬೊಕ್ಕಾಗ್ಲೆ ಟೈಮಿಂಗ್ ಬೋರ್ಡ್ ಹಾಕೊಂಡು ತೇ ಬಂಡದ ಅದ ಒಂದಿನ ಪ್ರೈವೇಸಿ ಕೊರ್ಚ ಸೊ ಬಿಫೋರ್ 9 ಬಲೆ ಬ್ಯಾಟ್ ಪೂರ ಎಡ್ಡೆಡ್ ಉಂಟು ಬ್ಯಾಟ್ ನಿಕ್ಲಿಗೆ ಹೆಚ್ಚು ಬೋಡ ಅಂಚ ಮಲ್ತು ಕೊಡ್ತಾರೆ ಯಾಕಂದ್ರೆ ಹೋಗ್ಬೋಯ ನಿಕ್ಲಿಗೆ ಕಮ್ಮಿ ರೇಟ್ ಪ್ರೈಸ್ ಬರ್ತಿ ಎಸ್ 550 ರೂಪಾಯಿ ಕೊಡ್ತಾ ಬ್ಯಾಟಿಗೆ ಕೆಲವು 500 ಇತ್ತು 500 ಇತ್ತು ನಿಕ್ಲೆಗೆ ಪನ್ಪಿನಾತಿ ಕುಡ್ಲಾಡ ಅಂಡ್ರಮ್ ಗೊಬ್ಬನ್ ಜಾಸ್ತಿ ಅನ್ನಕ್ಕೋಸ್ಕರ ಮುಕ್ಕಲು ಅಂಡ್ರಮ್ಗೋಸ್ಕರ ಗುಡ್ಡು ಪೂರ ಪ್ರಿಪೇರ್ ಮಾಡಿ ಇದ್ದೇವೆ ಓರಮ್ ಬ್ಯಾಟ್ ನಿಕ್ಲೆ ಬೋರ್ಡ್ ಪುನಃ ಕಸ್ಟಮೈಸ್ ಮಲ್ತು ಕೊಡ್ಪೇರು ಸೊ ನಿಕ್ಲೆಗ್ಲೇಡಿ ಅವರ ಬರೋಲಿ ಬಟ್ ಬಲೆ ಬಂದಾಗ ಮಾತ್ರ ಒಂಜಿ ನೆನಪುದಿ ಓಡು ಕಾರ್ಡ್ ಗೂಗಲ್ ಪೇ ಫೋನ್ ಪೇ ಬತ್ತ ಬರೋಚು ಕ್ಯಾಶ್ ಬತ್ತೊಂದು ಬಲೆ ದಾಲ ಒಂಜಿ ವ್ಯವಸ್ಥೆ ಐತಿ ಕ್ಯಾಶ್ ಕೊರೋಡು ಬ್ಯಾಟ್ ದೇತ ನೋಡು ವೈಂಡ್ ಅಪ್ ಮಾಡ್ತದ ಸೈನಿಂಗ್ ಆಫ್ ಫ್ರಮ್ KPT ನಂತರದ ನಾಡುಟ್ಟು ಎಕ್ಸಾಕ್ಟ್ಲಿ